ಮ್ಯೂಸಿಷಿಯನ್ ಹಿಡ್ದು ಬತ್ತನ ಕೆಲಸದಕ್ಲೆ ಆ ಟೈಮ್ ಉಂಡತೆ ಅಜಿಪ್ಪ ಜನ ಇತ್ತೇರೆ ಎಂಕ್ಲೆ ಕಂಪೆನಿಡ್ ಕೆಲಸಗು ಟೋಟಲಿ ಆಕ್ಟರ್ಸ್ ನಕ್ಲು ಕೆಲಸಗು ಪೂರ ಸೇರ್ದು ಅಜಿಪ್ಪ ಜನ ಒಂಜೇ ಕಡೆ 84 ಒಂಜೇ ಕಡೆ ಇಟ್ಟು ಟೆಂಟ್ ಆ ಟೆಂಟ್ ಉಲೈ ಒಂಜಿ ತಗಡ್ ಶೀಟದ ಒಂಜೊಂಜಿ ಅಪಗ ತಗಡ್ ಶೀಟ್ ಅತ್ತ ಅಪಗ ಪರದೆ ಇಲ್ಲಿ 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 ರೂಮ್ ಒರಿ ರೆಡ್ ಫ್ಯಾಮಿಲಿ ಇತ್ತಂಡ ಗಂಡನಿ ಬಡಿದಿ ಈಜಿನ ಒರಿ ಸಿಂಗಲ್ ಇತ್ತ ನಕ್ಲು ಸ್ಟೇಜ್ ಎಡೆ ಜೆತ್ತೊಂದಿತ್ತೇರು ಫ್ಯಾಮಿಲಿ ಇತ್ತಂಡ ಸೀರೆದ ಪರದೆ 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 ಕಟ್ಟದ ಐತೊಲೆ ಫ್ಯಾಮಿಲಿ ಇತ್ತೇರು ಒಣಸೆಂಚ ಟೆಂಟ್ದ ಉಲೈಡೆ ಅಪಗ ಮಡಲ್ದ ತಟ್ಟಿ ಟೆಂಟ್ ಮಡಲ್ದ ತಟ್ಟಿ ಇತ್ಯದ ಲೆಕ್ಕ ಈ ಇಂದತ್ತು ಕರ್ಬದ ಶೀಟತ್ತು ಮಡಲ್ದ ರಡ್ ಅಪಗ ಪೊಪ್ ಎಂಕಲ್ಡ ಕಂಪೆನಿಡ್ ರಡ್ ಲಾರಿ ಸಾಮಾನ್ ಇತ್ತು ಎಂಕಲ್ಡ ಒಂಜಿ ಊರುಡ್ದು ಬುಕ್ಕೊಂಜಿ ಊರಿಗೆ ಪೋಪುಂಡ ಆ ರಡ್ ಲಾರಿಲ ಲೋಡ್ ಆದು ಈ ಕೆಲಸದ ಪೂರ ಲೋಡ್ ಮಲ್ತದು ಬೇತೆ ಊರಿಗೂ ಶಿಫ್ಟ್ ಆವಂದಿತ್ತ ಬೊಕ್ಕ ತಟ್ಟಿದ ದೊಂಪ ಪಾಡ್ನ ಟೆಂಟ್ ಪಾಡ್ನ ಮರಿಯಾಲೋಡು ಹಾಲಿಡೇ ಮಲ್ತೊಂದಿತ್ತೇರು ಅರೆಗಾಲೋಡು ಇಂಚ ಟೆಂಟ್ ಪಾಡ್ದು ನಾಟಕಕ್ಕೆ ಬಂದಿತ್ತೇರು 1,000 ಜನ ಕುಲ್ಲುಣ ಟೆಂಟ್ ಐಟ್ ಬ್ಯಾಕ್ ಸೈಡ್ ಹೈಟ್ಡ್ ನೆಲಟ್ ಕುಲ್ಲುಣಿ ಲಾಸ್ಟ್ಡ್ ಫ್ರಂಟ್ ಗುಂಡಿದೆತ್ತೊಂದಿತ್ತೇರು ಐಟ್ ಚೇರ್ ಪಾಡುಣು ಐಡ್ದಲ ಫ್ರಂಟ್ ಸೋಪದೆ ಪಾಡುಣು ಅತ್ ಪಿರವ ಹೈಟ್ ಪಂಡ ಇಂಚ ಹೈಟ್ ಮಲ್ತೊಂದು ಹೈಟ್ ಪಂಡ ಇತ್ತ ಒಂಜಿ ಲೆವೆಲ್ ಒಂಜಿ ಗ್ರೌಂಡ್ ಉಪ್ಪುಂಡು 1,000 ಜನ ಕುಲ್ಲುಣ ಜಾಗೆ ಉಪ್ಪುಂಡು ಐಟ್ ಪಿರಾವು ಹೈಟ್ ಮಲ್ಪುನು ಅತ್ತ ಹೈಟ್ ಉಪ್ಪುಂಡು ಎದುರುಡು ಪೂರ ಗುಂಡು ಮಣ್ಣಂದೆತ್ತದು ಗುಂಡಿ ಮನ್ಪುಂಡು ಗ್ರೌಂಡ್ ಪಂಡ ಚೇರ್ ಪಾಡಿಯರ್ಲ ಸೋಫಾ ದಿಯರ್ಲ VIP ಫ್ರಂಟ್ ಜಾಸ್ತಿ ಗುಂಡಿ ತೋಡರ್ಚ ಕೂಡ ಅಂದು ತೋಡೊಂದಿತ್ತೇರು ದುಂಬು ತೋಡೊಂದಿತ್ತೇರು ಅಂಚ ಮಣ್ಣನ್ ಪೂರದೆತ್ತದು ಬೇತೆ ಕಡೆಗೆ ಪಾಡ್ದು ಒಂಜಿ 750 ಜನ ಕುಲ್ಲುಣ ಲೆಕ್ಕ ಗುಂಡಿ ತೋಡೊಂದಿತ್ತೇರು ನಂದಿಕೇಶ್ವರ ನಾಟಕ ಸಂಘ ಏರ್ಪುರ ಮೈದಾನ ಡಿಪ್ಪುಣಗ ತೂತೇರ್ತುಲೆ ಅಕ್ಲೆಗೆ ಮಾತ ಗೊತ್ತುಂಡವು ಎಂಚಿನ ಅಂದ ಇತ್ತೆ ಅನ್ ಪಾತೇರ್ನಲ್ಲ ಅಕ್ಲೆ ಗೊತ್ತಾದ ತೂಯಿನಕ್ಲೆ ಪುರ ಅಂದ ಒಂಚ ಇತ್ತ ನಂದು ನಕ್ಲೆಗೆ ಗುಂಡಿ ತೋಡ್ ಕೂಡ ಮುಚ್ಚೋರ್ಚ ಕೂಡ ಓಣಗ ಮುಚ್ಚಿದ ಪೋಂದಿತ್ತೇರು ಅವು ಎಂಕ ಸರಿ ನೆನಪಿಚ್ಚಿ ಮುಚ್ಚಿದ ಪೋಂದಿತ್ತೇರ ಇಜ್ಜ ಇಂಕ ಗೊತ್ತಿಚ್ಚಿ ಬಟ್ ಒಂದು 700 ಜನ ಪುರ ಕುಲ್ಲೋಡು ಎತ್ತು ಐದಕ ಸ್ಟೇಜ್ ಎತ್ತರ ಫ್ರಂಟ್ ಸ್ಟೇಜ್ಲೆ ಎತ್ತರ ಬ್ಯಾಕ್ ಸೈಡ್ ನೆಲಟ್ ಕುಲ್ಲುದಕ್ಕ ತೂಪುಣಕ್ಲನೆಲ್ಲ ಎತ್ತರನೆ ಒಂದು ಮಾತ್ರ ಗುಂಡಿ ಸ್ಟೆಪ್ ಅಂಚ ಎಂಕ್ಲು ಏತನೆ ಇಸವಿ ಇಪ್ಪು ಗೊತ್ತುಂಡ 88-89 ದಾನ್ನ ನೆಹರು ಮೈದಾನ ಇತ್ತನೆ ಎಂಕ್ಲೆ ಟೆಂಟ್ ಅಪ್ಪ ಉಮಾಶ್ರೀನು ಎಂಕ್ಲೆ ಕಂಪೆನಿಗೆ ಕನ್ನಡದಾಕ್ಲು ಉಮಾಶ್ರೀ ಸುಧೀರ್ ಬೊಕ್ಕ ಇರ್ನ NS ರಾವ್ ಮುಸುರಿ ಮುಕ್ಳು ಪೂರ ರೆಗ್ಯುಲರ್ ಬರೋಂದಿತ್ತನಕ್ಲು ಸುಧೀರ್ಲ ಉಮಾಶ್ರೀಲ ಪ್ರತಿ ಊರುಗ್ಲ ಎನ್ನ ಪೊಪ್ಪಲೆ ಪುಡ ಒಂದಿತ್ತೇರಕ್ಲೇನು ಪಂಡ ಒಂದು ಲಾಸ್ಟ್ಗೆ ಪುಡವಣಿ ಪೊಪ್ಪ ಎಂಕ್ಲು ಕ್ಯಾಂಪು ಕ್ಲೋಸ್ ಮನ್ಪುವತೆ ಆ ಊರುಡ್ದು ಟೆಂಟ್ ದೆಪ್ಪುವತೆ ಆ ಟೈಮ್ ಉಡ್ ಪೊಪ್ಪಲೆ ಪುಡ ಒಂದಿತ್ತಿನ ಅಕ್ಲೇನು ಪಂಡ ಕಲೆಕ್ಷನ್ ಎಡ್ಡ ಒಂದಿತ್ತಂಡು ಪಬ್ಲಿಸಿಟಿ ಕೊರ್ದು ಪೊಪ್ಪಲೆ ಪುಡ ಒಂದಿತ್ತೇರು ಸ್ಟಾರ್ಟಿಂಗ್ ಎಲ್ಲ ಜಿಮ್ಮೇರ್ ಬರ್ಪೇರು ಅಪ್ಪಗನೆ ಯಾರು ಮೂವೀಸ್ ಪುರ ಏರು ಉಮೇಶ್ಪುರ ಫೇಮಸ್ ಇತ್ತೇರಪ್ಪ ಅಪ್ಪಗ ಬರೋಂತೇರ ಡ್ರಾಮಾಗೆ ಬರೋಂದಿತ್ತೇರು ಅಕ್ಲಿಗೆ ಎಡ್ಡೆ ಪೇಮೆಂಟೇ ಡ್ರಾಮಾ ಡತೆ ಪರ್ ಡೇ ಇತ್ತಂದು ಎನ್ನ ಪಪ್ಪ ಅಪ್ಪಗನೆ ಅಕ್ಲೇನು ಬ್ಯಾಂಗ್ಳೂರ್ದು ಫ್ಲೈಟ್ ಹಿಡ್ದ ಅಲ್ಲಿ ಪುಡ ಒಂದಿತ್ತು ಬೊಕ್ಕ ಫ್ಲೈಟ್ ಹಿಡ್ದು ಅಕ್ಲಿ ಬರ್ಪುನಿ ಬಜ್ಪೇಟ್ ಜಪ್ಪುನು ಎನ್ನ ಪಪ್ಪ ಎಂಕ್ಲೆಗಡ ಅಪ್ಪ ಕೊಂಚ ಅಂಬಾಸೆಡರ್ ಕಾರ್ ಇತ್ತಂಡು ಅಕ್ಲೇನು ಲೆತ್ತೊಂದು ಬರೀ ಡ್ರೈವರ್ ಪಪ್ಪ ಅಡಿಗೆ ಕಡಪುಣ್ಣು ಬಜ್ಪೆ ಏರ್ಪೋರ್ಟ್ಗು ಕಾರ್ ಹಿಡಿಲೆ ತಾರ್ಪುಣ ಅಕ್ಲೇನು ಮೂಲ ರೂಮ್ ಅಂತ ಕೊರೊಂದಿತ್ತೇರು ಅಕ್ಲಿಗೆ ಶೋ ಸ್ಟಾರ್ಟ್ ಆಪುನ ಟೈಮ್ ರೂಮ್ ರೆಡಿ ಯಾವ್ದು ಬರೋಂದಿತ್ತೇರು ಉಮಾಶ್ರೀ ವರ್ಕೌಟ್ ಕಲೆಕ್ಷನ್ ಒಂದಿತ್ತುಂಡು ಅಕ್ಲೆಗೆ ಪೇಮೆಂಟ್ ಕೊರ್ದುಲ ಎಂಕ್ಲೆಗೆ ಕ್ಯಾಂಪುಲ ದೆಪ್ಪೊಡತೆ ಆ ಊರು ಎಂಕ್ಲು ಬುಡೊಡತೆ ಆ ಊರು ಕ್ಯಾಂಪು ಎಂಕ್ಲು ಕ್ಲೋಸ್ ಮನ್ಪುಣಂಚಿನ ಟೈಮ್ ಎಂಕ್ಲೆಗೆ ಆ ಪೂರ ಖರ್ಚಿಗೆ ಮುಕ್ಲೆ ಲೆಪ್ಪುಡದ ಪಬ್ಲಿಸಿಟಿ ಕೊರ್ದು ಲೆಪ್ಪುಡ ಒಂದಿತ್ತ ಕಲೆಕ್ಷನ್ ಒಂದಿತ್ತನು ದೊಡ್ಡ ಕಲೆಕ್ಷನ್ ಒಂದಿತ್ತು ಬೊಕ್ಕ ಅಕ್ಲಿ ಏತ್ ಶೋ ಪುರ ಮಲ್ತೊಂತಿರ್ಪಂಡ ಅಕ್ಲು ದಿನಕ್ಕೂ ರೆಡ್ ಶೋ ಅಕ್ಲು ಎತ್ತ ಬಣ್ಣಗೊಂಡತೆ ಹೊರವರ ಮುಜಿ ಶೋ ಅಕ್ಲು ಕೇನ್ ಬೇರೆ ಪಪ್ಪ ಡೇಟ್ ಕೇನ್ ಬೇರೆ ಎಂಕ್ ಈತ ದಿನ ಡೇಟ್ ಕೊರೋಡು 5 ದಿನ ಆಜಿ ದಿನ ಇಂಚ ಕೇನ್ ಬೇರೆ ಕಲೆಕ್ಷನ್ ಇದ್ರೆ ಮಾಡ್ಕೊಳ್ಳಿ ಒಂದ್ ವೇಳೆ ಕಲೆಕ್ಷನ್ ಡಲ್ ಆಪುಂಡು ನನಗರಪ್ಪ ಕಡಪುಡ ಒಂದಿತ್ತೇರು ಪಪ್ಪ ಅಕ್ಲೇನು ಉಂತ ಒಂದಿತ್ತು ಅಕ್ಲೇ ಪನೊಂದಿತ್ತೇರು ನಿಕ್ಲೆಗ್ಲ ಲಾಸ್ ಮಂತೊಂದು ಎಂಕ್ಲೇನು ಉಂತ ಉಡ್ಚಿ ಕಡಪುಡ್ಲೆ ಎಂಕ್ಲೇನು ಒಂದು ಪನೊಂದಿತ್ತೇರು ಸೊ ಇತ್ತೆ ನಮ್ಮ ಪ್ರೋಗ್ರಾಮ್ ಲೆಗ್ ಸೆಲೆಬ್ರಿಟಿ ನಕ್ಲೇನೆ ತೊಂದು ಅಂಚ ಚಿನೋ ಮಡಲ್ದ ತಟ್ಟಿಯತೆ ಆ ಟೈಮುಡು ತೋಡು ಟಿಕೆಟ್ ಮಿನಿ ಕೌಂಟ್ರುಡು
ದಿಕ್ಕಜಿನಂಡ ಉಂಡತ ತಟ್ಟಿನ್ಲ ಬರ್ತೊಂದು ಉಲೈ ಬರೋ ಪೊಗ್ಗೊಂದೇ ಇತ್ತೇನೆ ದುಂಬು ಒಂದ ಅಪ್ಪ ಆ ಟೈಮ್ ಪಪ್ಪ ಪೊಲೀಸ್ ಅಕ್ಲೇನು ಪೂರ ಲೆಪಡ ಒಂದಿತ್ತೇರು ಒಂಚೂರು ಪಿದೈ ಉಂತಲೆ ಬಂದು ಕೌಂಟ್ರ್ ಉಡ್ದ ಉಲಾಯಿ ಸಮೇತ ಮೂಜಿ ನಾವು ಮಾತೇರ್ನೆಲ್ಲ ಕೈ ಎಂಚ ಪೋಪುಣಿ ಏರೆಗದು ಟಿಕೆಟ್ ಕೊರ್ಪು ಅಂದ ಅಂಚ ಅವೊಂಜಿ ಟೈಮು ಅದೇ ಆ ಟೈಮಡು ಎಂಕ್ಲು ಪೀಕ್ಡ್ ಇತ್ತನ ಲೈಫ್ಲ ಅಂತೂತೆ ಮಸ್ತ್ ಬಡತನೋಡು ಇತ್ತನ ಲೈಫ್ಲ ಅಂತೂತೆ ಡ್ರಾಮದ ಕಂಪೇನಿಡ್ ಐಡ್ದಾರ ಇನಿ ಎಂಕ್ಲಿಗೆ ಎಂಚಿನ ತೂಂಡಲ ಉಂಡತಿ ಒಂಥರ ವಾವ್ ಪಂಡದು ಎಂತುಡು ಮಾತ ಅನುಭವಲ ಆತಂಡು ಜೀವನೋಡು Pure Masti with Manju Rai.